Balatali bale, panchinilik talipule. Balatali bale, burdu talipule. What's up, macha? Balatali bale, delta borole. Balatali bale, panjara talipule. ನೆನೆದ ಕಾರ್ಯಗೂ ಜತ್ತು ಪಿದಾಡನ ಚಿತ್ತಿನ ಪೊರ್ತರು ಕೊಲ್ತುರ್ದು ಪೋಪಿನ ಚಿತ್ತಿನ ವಿಘ್ನೊಲಿತನ ನನ್ನ ಕಾಶಿ ರಾಮೇಶ್ವರ ತಟ್ಟಪಾರದ ಅಮೃತಗಳಿಗೆ ಒದಗಾದು ಕೊರದು ನೆನೆತ ಕಾರ್ಯನು ಜಯ ಸಾರಿದ ಬಲ್ಪನ ಚಿತ್ತಿನ ಮೂಜಿ ಲೋಕಡು ಸುರು ಪೂಜನ ಕೈಕೊನ್ನ ಚಿತ್ತನ ಮಹಾಗಣಪತಿ ದೇವರನ್ನು ಉಡಲ ಗುಂಡಡೆ ಸುರುಕಾದು ಸುಗಿತ್ತೊಂದು ಲೋಕದ ಉಲ್ಲಾಯ ಉಲ್ಲಾಲ್ದಿನ ಪಾದ ತಾಮರೆಗೆ ಸಾರ ಸೊಲ್ಮೆಲನ್ನು ದಿಡ್ಡೊಂದು ಈ ನೆಲನ ಕಣ್ಣ ಕಾಪೇಡು ಕಾತೊಂದು ಪುನ ಚಿತ್ತಿನ ಕಣ್ಣ ಸೀಮೆಡು ಕಾತೊಂದು ಪುನ ಚಿತ್ತಿನ ಸರ್ವ ಧರ್ಮದ ಮಾತ ಸಾನ್ನಿಧ್ಯ ಶಕ್ತಿಲೇನೆ ಅಂದು ಮಲ್ತೊಂದು ಗುರು ಹಿರಿಯರ ನೆನವರಿಕೆ ಮಲ್ತೊಂದು ಪೊರ್ಲು ಬಲಿಕೆದ ನೀತಿ ಇಲೇಸನ ಸುರು ಮಲ್ತೊಂದುಲ ಬಂಧುಲೆ ಪದಿರಾಡು ಬನ್ನ ಚಿತ್ತಿನ ಶಬ್ದಗೆ ಬಾರಿ ಒಂಜಿ ವಿಶೇಷವುಂಡು ನಮ್ಮ ಪನ್ನಗ ಪನ್ಪ 33 ಕೋಟಿ ದೇವತೆನಕುಲು ಪಂಡ ದೇವೇರ್ಕುಲು ಉಲ್ಲೇருந்து ಅಂಡ ಕೆಲವರಿನಿದ್ದರು 33 ಕೋಟಿ ಪಂಡ ಆ ಸಂಖ್ಯೆ ಪಂಡ 100 ಲಕ್ಷ ಏನ ಕೋಟಿಯಿಂದ ಪನ್ಪನ ಅಂಚಿತ್ತಿನ ಸಂಖ್ಯೆ ಎಂದೆನಿದ್ದರು ಅಣ್ಣ ನಿಜವಾದ 33 ಕೋಟಿ ಪಂಡ 33 ನಮೂನೆದ ಪ್ರಕಾರದ ದೇವತೆನಕುಲು ಐಟ್ ಸುರುಕು ಬರ್ಪಿನಿ ದ್ವಾದಶ ಆದಿತ್ಯರು ಪಂಡ ಇನ್ನು ನಮ್ಮ ಸೂರ್ಯದೇವರು ಪೊರ್ತು ದೇವರು ಅನ್ಪ ಅಂಚಿತ್ತಿನ ಸೂರ್ಯದೇವರನಕುಲ್ಲ 16 ಉಲ್ಲೇರಿಗೆ ದ್ವಾದಶ ಆದಿತ್ಯರು ಏಕಾದಶ ರುದ್ರ ಅಂಚ ಬರಪುಂಡು 33 ಸಂಖ್ಯೆ ಅವು ಒಂಜಿ 16 ದಾಂಡ ನನ್ನ ಜಾತಕ ತೂಬುಣಂದಾಂಡ ಐಟೆ ದ್ವಾದಶ ರಾಶಿಲುಂಡು 16 ರಾಶಿಲಿಡು ಆ ಗ್ರಹಗತಿದ ನಡಕೆದ ಮಿತ್ತು ನರಮಾನ್ಯನ ಬದುಕದ ನಿರ್ಣಯ ಪುಂಡು ಪನ್ಪಿನವು ಜ್ಯೋತಿಷಾಸ್ತ್ರ ಪಣ್ಣಂಚಿತನಂಜು ವಿಚಾರ ನನ್ನ 16 ಎತ್ತ ಬಗೆಟ್ ಪನ್ಪುಣಂದಾಂಡ ವರ್ಷದ 16 ತಿಂಗಳುಂಡು ಒಂಜಿ ವರ್ಷ ಉಡುಂದಾಂಡ 16 ತಿಂಗಳು ಆವುಡು ಪನ್ನಂಚಿತ್ತಿನ ಪಾತ್ರ ನನ್ನ ದೇವಸ್ಥಾನ ತೂಣಂದಾಂಡ 16 ವರ್ಷಗರ ಅಲ್ಪ ಬ್ರಹ್ಮಕಲಶ ಮಲ್ಪುಡು ದೇಪಂಡ ಅಲ್ಪ ಮೆತುದಿನಂಚಿತ್ತಿನ ಅಷ್ಟ ಬಂಧೋಗು ಬಾಲ್ತೆರಿ ಪುಣೆ 16 ವರ್ಷ ಅಂದು ದೈವಸ್ಥಾನ ತೋಣಂದಾಂಡ 16 ವರ್ಷಗರ ಧರ್ಮನೇ ಮಕ್ಕಳು ಪನ್ನಂಚಿತ್ತಿನ ಪಾತೆರಲ್ಲ ಉಂಡು ಅಂಚಿತ್ತಿನ ಈ ತುಳುವ ನಾಡಿಡು 16ಕ್ಕೆ ಬಾರಿ ಒಂಜಿ ವಿಶೇಷವಾದ ಸಂಖ್ಯೆ ಇನ್ನು ನಮ್ಮ ಟಿವಿದ ಒಂಜಿ ಲೇಸಿಗಲ 16 ಕಾಲದ ಇಂಜಿನಂಚಿತ್ತಿನ ಪೊರ್ತುಗಳಿಗೆ ನಮ್ಮ ಟಿವಿದ ಲೋಕ ಮಾನದಿಗೆ ಎಂದೊಂದಿನಂಚಿತ್ತಿನ ಒಂಜಿ ಲೇಸು ಇಡೀ ತುಳು ನೆಲತ ಕಲಾವಿದರಿಗೆ ಲೋಕದ ಮಟ್ಟಿಲನ್ನು ತೋಜಾದಿನಂಚಿತ್ತಿನ ಲೋಕದ ಬುಲ್ಪುನು ಕೊಡ್ತಿನಂಚಿತ್ತಿನ ಲೇಸು ಬಲೆ ತೆಲಿಪಾಲೆ ಈ ಒಂಜಿ ಲೇಸಿಗಲ 16 ಕಾಲ ತುಂಬೊಂದುಂಡು ಮೊದಲ ಈ 16 ಕಾಲದ ಐಸುರು ನಿತ್ಯ ಶುರು ಮಲ್ತೊಂದುಲ ಏಪದ ಲೆಕ್ಕನೆ ಕರಿನ ಕೆಲವು ವರ್ಷೋರ್ದಿಂಚಿ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಬಲ ಕೊಡ್ತೀನಿ ಏರಿಂದ ಪಂಡ ರೋಹನ್ ಕಾರ್ಪೊರೇಷನ್ ಈ ಸರ್ತಿಲ ಅಕಲಂಜಿ ಮಲ್ಲ ಮಟ್ಟದ ಸಾಕಾರದ ಹತ್ರ ನೆತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕೂಸಾಲ್ದ ಪಂತ ಎಸಲ್ ಪದ್ರಾಡಿನ ಸುರುಮಲ್ ಚಿತ್ರ ಪೊರ್ತು ರೋಹನ್ ಕಾರ್ಪೊರೇಷನ್ದ ಗುರ್ಕಾರ್ಲು ಇತ್ತ ನಮ್ಮೊಟ್ಟುಗುಲೇರೆ ಇನಿ ಕನಕ ಕಾಲಿ ರೋಹನ್ ಮಂತಿರತ್ತು ಮೊರನೀರ್ದು ಬೊಕ್ಕ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಅರೆಗೆ ಗೌರವ ಡಾಕ್ಟರೇಟ್ ಕೊಡ್ತು ನಂಚತ್ರನ ಪುದರೆ ಡಾಕ್ಟರ್ ರೋಹನ್ ಮೊಂತೆರು ಅರೆ ನಿಕಲ ಮಾತಿರ ಪರವಾದ ಮೋಕೆಡಿದುಕೊಂಡಿಲ್ಲ ಅಂಚೆನೆ ನಮ್ಮ ಪ್ರತಿಯೊಂದು ಲೇಸಿಗಲ ಮಲ್ಲ ಮಟ್ಟದ ಸಾಕಾರ ಕೊರೊಂದು ಪುನಂಚಿತ್ತಿನ ಮುಂಬೈ ಬಣ್ಸಂಗದ ಗುರ್ಕಾರ್ಲನ ಚಿತ್ತನ ಪ್ರವೀಣ್ ಶೆಟ್ಟಿ ಉಲೇರು ಪ್ರವೀಣ್ ಭೋಜ ಶೆಟ್ಟಿ ಅರೆಲ್ನ ಈ ಒಂಜಿ ಉದೀಪನದ ಲೇಸಿಗೆ ಎದುಕೊಂಡೊಂದಲ್ಲ ತುಳು ರಂಗಭೂಮಿ ಸಿನಿಮಾ ಲೋಕದಿನ ಚಿತ್ರ ಒಂಜಿ ಅದ್ಭುತವಾದ ಕಲಾ ಸಾಧಕ್ಕೆ ಕಲಾ ಬೊಳ್ಳಿ ತೇಲಿಕದ ಬೊಳ್ಳಿ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟ್ರುಲ್ಲೇರು ಐಡ್ಲ ವಿಶೇಷವಾದ ನಮ್ಮ ತುಳು ರಂಗಭೂಮಿ ಮಾತ್ರ ಆಯ್ತು ತುಳು ಸಿನಿಮಾ ಮಾತ್ರ ಆಯ್ತು ಕನ್ನಡ ಸಿನಿಮಾ ಭಾರತೀಯ ಸಿನಿಮಾನೇ ಒಂಜಿ ವಿಶೇಷವಾಯಿನ ದಿಟ್ಟಿಡು ತೂಪಿಲಕ ಮಲ್ದಿನ ಚಿತ್ತಿನ ಕೈತ ಬೆರೆಲ್ದ ಚಾತುರ್ಪುಡು ಏಳು ಸ್ವರನು ನಲಿಪಾದು ಸಂಗೀತ ಲೋಕನು ಕರಿನ 30 ವರ್ಷದಿಂಚಿ ಕನ್ನಡ ಸಿನಿಮಾ ಲೋಕಡು ವೆಂಚೌದು ಪುನಚಿತ್ತಿನ ಗುರು ಕಿರಣರು ನಮ್ಮ ಒಟ್ಟುಗುಲೇರು ಆಯ್ತಾ ಒಟ್ಟುಗು ನಮ್ಮ ಟಿವಿದ ಗುರುಕಾರ್ಲನೆ ಚಿತ್ತಿನ ಡಾಕ್ಟರ್ ಶಿವಶರಣ ಚಟ್ರಲ್ಲರು ಅಂಚನೆ ನಮ್ಮ ತುಳು ಸಿನಿಮಾ ಬನ್ನಗ ಐತನಂಜಿ ಸಂಘಟನೆ ಉಂಡು ಕ್ಯಾಟ್ಕ ಬಂಡ ತುಳು ಸಿನಿಮಾ ರಂಗದ ಕಲಾವಿದರಂಚನೆ ತಂತ್ರಜ್ಞರನ ಕೂಟ ನೆತ್ತ ಹೊಸ ಗುರ್ಕಾರೆ ಅದು ಒಂಜಾತ್ ಕನ್ನಕಟ್ಟಿದಿನ ಚಿತ್ತಿನ ಆಯ್ತಾ ಕಣ್ಣು ನಿಜ ಮಲ್ಪರೆ ಜತ್ತು ಪಿದಾಡಿದಿನ ಚಿತ್ತಿನ ಲಂಚೂಲಾಲ್ ಕೇಸ್ ನಮ್ಮೊಟ್ಟುಗುಲೇರು ಅರೆಲ್ಲ ನಿಕಲ ಮಾತಾರ ಪರವದಿ ಒಂಜಿ ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ಅಂಚನೆ ನಮ್ಮ ಟಿವಿದ ರಿಯಾಜ್ ಸತ್ತಾರ್ ವೇದಿಕೆ ಬರಡು ಯತೀಶ್ ಕೋಟ್ಯಾನ್ರು ಅರ್ಲ ವೇದಿಕೆ ಬರಡು ಬಂದು ಕೆಲವೊಂದೊಳ್ಳೆ ಮೊದಲೇ ನಮ್ಮ ತುಳುವ ನಾಡಿದ ನೆಲತ ತಲತ ಸಂಪ್ರದಾಯದ ಬಂಡ ಬತ್ತಿ ಬಿನ್ನೆರಿನ ಭಾಗ್ಯ ದೇವತೆ ಲೆಕ್ಕ ಎನ್ನದು ಅಕಲೇನು ಅರ್ತಿ ಪಿರ್ತಿದ ಅರಣಿಗೆದ ಓಡಾಡಿ ಎದುಕೊಂಡ ಚಿತ್ತಿನ ಕ್ರಮ ವೇದಿಕೆಡುಪನ ಚಿತ್ತಿನ ಮಾತ ಬಿನ್ನೆರ ಕಲೆಗೆ ಪುಗ್ಗಿಯಲಿಗೆ ಸಾಲಪಾರ್ದು ಕೈಕ್ ಪ್ರೀತಿದ ಮೋಕೆದ ಸಂಕೇತ ಚಿತ್ತಿನ ಪೂರ್ಪ ಗೊಂಚಿಲ್ನ ಕೊಡ್ದು ಎದುಕೊಂಡು ಬಂದು ನಮ್ಮ ಟಿವಿದ ಗುರುಕಾರ್ಲ ಚಿತ್ರ ಡಾಕ್ಟರ್ ಶಿವಶರಣ್ ಚಟ್ರಡ್ ಅನ್ಕೇನೊಂದಲ್ಲ Tadajum, tadajum, tajanu tadum, tagadi lam tam, kidadum.
ಬಂಧುಲೆ ನಮ್ಮ ಸನಾತನ ಸಂಸ್ಕೃತಿಯ ಒಂದು ಸಂಪ್ರದಾಯದ ಪ್ರಕಾರ ಗುರುಕ್ಲೇನ ನೆನವರಿಕೆ ಮಲ್ತೊಂದು ಗುರುನು ದಿಂಬುಡ್ದಿ ಒಂದು ಕೆಲಸಕ್ಕೂ ಬಿದ್ದಾಡ ಚಿತ್ತಿನ ಕ್ರಮ ಶ್ರೀ ಗುರುಭ್ಯೋ ನಮಃ ಅಂದೆ ಒವ್ವೇ ಕೆಲಸ ಮಲ್ಪ ಇನ್ನು ಆ ಪುದರ್ದಾರು ನಂಗೆ ಮಾತಾಡಕ್ಲ ಗುರುನ ಹೊರಟು ನಂಚಿತ್ತಿನ ಗುರುವಣ್ಣನೆ ನಮ್ಮ ಒಟ್ಟುಗಲೇರು ಗುರುವಣ್ಣೆ ಅಂಚನೆ ವೇದಿಕೆ ನಂಚಿತ್ತಿನ ಮಾತ ಬಿನ್ನೆರಕುಲು ಸೇರೊಂದು ಪಂಚನಿರತ ನಂದಲ ಅರ್ಲಾದೆ ಈ ಲೇಸದ ಉದೀಪನ ಮಲ್ಪಡುವ ನೆನಕಿರಂದಲ್ಲಿ ಇನ್ನು ನಮ್ಮ ಲೋಕ ಮಾನದಿಗೆದೆಂದು ಪರ್ಯಾವು 177 ದೇಶದ ಜನಕುಲು ಈ ಒಂದು ಕಾರ್ಯಕ್ರಮ ತೂದು ಪರ್ಯಾವು ಈ ಒಂದು ಕಾರ್ಯಕ್ರಮ ಉಂಡಾತಿನಿ ಉದಿಪನಾತಿನಿ ಬಡಗ ಎಡಪದವುದ ಶಾಸ್ತವ ಶ್ರೀ ಭೂತನಾಥೇಶ್ವರ ದೇವರನ ಸಾಲು ಮುಗಡು ಆ ನೆಂಪುನು ಇನಿಕ್ಲಾದಿ ಒಂದು ಅರ್ನ ಅನುಗ್ರಹನು ಪತನೊಂದು ಈ ಒಂದು ಲೆಸನ್ ಪ್ರತಿ ಹೆಗ್ಗೆಳ ಸುರುಮಲ್ತೊಂದಲ್ಲ ಇತ್ತ ಆ ಒಂದು ಗರ್ಭಗುಂಡದ ಉರುವಾದೂಪನಂಚಿತ್ತಿನ ಭಾವಚಿತ್ರ ಈ ವೇದಿಕೆಡುಂಡು ಆ ಭಾವಚಿತ್ರಕ್ಕೂ ಪುರುಪ ಪಾರ್ದು ಈ ಒಂದು ಲೆಸನ್ ಸುರುಮಲ್ಪಡು ಬಂದು ವೇದಿಕೆದ ಬಿನ್ನೆರ ಕಡೆ ಕೇಳೊಂದಲ್ಲ ಏಪಲ ಪನ್ಪಿನೊಂಡು DVG ಪಂಪಿನೊಂದು ಅದ್ಭುತ ಸಾಲು ತಂಗಳುಣಿಸಾದೊಡಂ ಸಾಕೆನುವ ನೂಪವಾಸಿ ಸಿಂಗಾರ ಸಂಗಾತಿ ಬೇಕುಂಡವಗೆ ಬಂಗಾರ ಪದವಿ ಪ್ರತಿಷ್ಠೆ ಬೇಕಾ ಬಳಿಕ ಹಿಂಗದ ಎದೆ ಚಿಲುಮೆ ಮಂಕುತಿಮ ನರಮನೆಗೆ ಆಸೆ ಪನ್ಪಿನವು ಮುಗಿಯುಜಿ ಒಂಜಿ ತಿಕ್ಕಂಡ 5 ಮಿತ್ತು ಕುಡಂಜಿ ಬೋಡುವನ್ನಂಚಿತ್ತಿನ ಆ ಸೈಟ್ಲ ವಿಶೇಷವಾದ ಮೂಜಿ ಬಗೆಟ್ ವಿಶೇಷವಾದ ಆಸೆ ದಿವನುವೆ ನರಮಾನಿ ಉನರೆ ತಿನರೆ ಪೊರ್ಲುದ ಒನಸು ತೆನಸು ಅಂಚನೆ ಮೇಯ್ತ ಮಾನ ಮುಚ್ಚರೆ ಪೊರ್ಲುದ ತುತ್ತಾಯ್ತ ಐತ ಒಟ್ಟುಗು ಉಪ್ಪರೆ ಒಂಜಿ ಎಡ್ಡೆ ಇಲ್ಲು ಇನಿತ್ತ ಈ ಒಂಜಿ ಬೀಸದ ಬದುಕದ ಪಿರಿಯದ ಬದುಕಡು ಒಂಜಿ ಇಲ್ಲು ಕಟ್ಟೋಡು ಮಂಡ ಆತು ಸುಲಭ ಇಜ್ಜಿ ಲಕ್ಷಲ ಯಾವುಜಿ ಇನಿ ಕನಗ ಕೋಟಿಗೆ ಎತ್ತದಿನಂಚಿತ್ತಿನ ಈ ಪೊರ್ತುಡು ಪಾಪದ ಕುಲ ಕನಕಟ್ರೆಲ್ಲ ಸಾಧ್ಯ ದಿನಂಚಿತ್ತಿನ ಪೊರ್ತುಡು ಪಾಪದ ಕುಲ ತನ್ನ ಮಧ್ಯಮ ವರ್ಗಲ ಒಂಜಿ ಎಡ್ಡೆ ಇಲ್ಲನ್ನು ಕಟ್ಟೋಲಿ ಇಲ್ಲ ಗೊಂಚಿಲ್ಡು ಕುಲ್ಲೊಲಿ ಪನ್ನಂಚಿತ್ತಿನ ವಿಚಾರವನ್ನು ಇಡೀ ನಮ್ಮ ತುಳುನಾಡು ತೋಜಾದು ಕೊಡ್ತೀನಂಚಿತ್ತಿನ ಸಂಸ್ಥೆ ಉಂಡುಂದಾಂಡ ರೋಹನ್ ಕಾರ್ಪೊರೇಷನ್ ನಮ್ಮ ಈ ಒಂದು ಬಲೆ ತೆಲಿಪಲದ ಪ್ರಮುಖ ಪ್ರಾಯೋಜಕರ್ಲಂದು ಆ ಒಂದು ಸಂಸ್ಥೆದ ಗುರುಕಾರ್ಲಂಚಿತ್ತಿನ ಡಾಕ್ಟರ್ ರೋಹನ್ ಮೊಂತೆರೋ ಈ ಒಂದು ಲೇಸದ ಬಗ್ಗೆ ಭಿನ್ನಾದಿಗೆ ರಡ್ಡು ನುಡಿತ ಒಟ್ಟು ಮಾತೆರೆಗ್ಲ ನಮಸ್ಕಾರ ಇನಿತ ಈ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಪದ್ರಾಡನೆ ಎಸ್ಎಲ್ ಇನಿ ಸುರುವ ಒಂದುಂಡು ಇನಿತ ಈ ಉಡಪನಡು ವೇದಿಕಡೆತ್ತಿನ ಮಾತೆರ ಗಣ್ಯರಿಗೆ ಡಾಕ್ಟರ್ ಶಿವಶರಣ್ ಶೆಟ್ರುಲ್ಲೇರು ಅಂಜನೆ ನವೀನ್ ಶೆಟ್ಟಿ ಅಂಜನೆ ಮುಂಬೈ ಬನ್ಸಂಘದ ಅಧ್ಯಕ್ಷರಾಯನ ಪ್ರವೀಣ್ ಶೆಟ್ರು ಅಂಚನೆ ಡಾಕ್ಟರ್ ಗುರುಕಿರಣ್ ಶೆಟ್ರು ಅಂಚನೆ ನಮ್ಮ ಮಿತ್ರರಾಯನ ಹತ್ರ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಅಂಚನೆ ಲಂಚ್ ಉಳ್ಳಾಲ್ ಅಂಚನೆ ವೇದಿಕೆಡಿತ್ತಿನ ಮಾತೆ ಗಣ್ಯರಿಗ್ಲ ಅಂಚನೆ ವೇದಿಕೆದ ಎದುರುಡಿತ್ತಿನ ಮಾತೆರೆಗ್ಲ ಅಕ್ಕನಕಲೆ ಅಣ್ಣನಕಲೆ ಮಾತೆರೆಗ್ಲ ಕುಡೋರ್ ಉಡಲ್ ದಿಂಜಿಲ ಸೊಲ್ಮೆಲು ಹಿಂಗೆ ಭಾರಿ ಖುಷಿಯ ಒಂದುಂಡು ಕೆಲವು ವರ್ಷ ಹಿಡ್ದು 16 ವರ್ಷ ಹಿಡ್ದು ಇಂದು ನಡ್ತೊಂದುಂಡು ಬಲೆ ತೆಲಿಪೆಲೆ ಖಾಲಿ ಬಲಿ ತೆಲಿಪೆಲತ್ತು ಮಾತೆರೆಗ್ಲ ಇಡೀ 177 ಊರುಡು ತೂಪಿನ ಮಾತ ಜನರ್ಕ್ಲೆಗ್ಲ ಈ ಬಲೆ ತೆಲಿಪಲೆ ಮಾತ ಈ ತೆಲ್ಪ ಒಂದುಲ್ಲರು ಅಂಚ ತಿಲ್ತಿನೆಡ್ದ ಹತ್ರ ಮಾತೆರೆಗ್ಲ ಶಾಂತಿ ನೆಮ್ಮದಿ ಪೂರ ತಿಕ್ಕೊಂದುಂಡು ಇಂದು ಮನುಷ್ಯಗೂ ಬೋಡ್ತಿನ ಫಸ್ಟ್ ವಿಷಯ ಈ ಬಲಿ ತೆಲಿಪಲೆ ಈ ಪ್ರೋಗ್ರಾಮ್ದ ಹತ್ರ ಮಾತೆರೆಗ್ಲ ಎಡ್ಡೆ ಒಂದುಂಡು ಎಡ್ಡೆ ಸಂತೋಷ ಸಮಾಧಾನ ತಿಕ್ಕೊಂದುಂಡು ಇಂಚೆನೆ ನಡದುಂಬಾಗ್ಲ ಇಂಚೆನೆ ನಡತೊಂದು ಬರಡು ಮಾತೆರೆಗ್ಲ ತೆಲ್ಪು ಲೆಕ್ಕ ಆವಾಡು ಪಂದು ಎಡ್ಡೆ ನಟ್ಟೊಂದು ಮಾತೆರೆಗ್ಲ ಏನು ಎಡ್ಡೆ ನಟ್ಟೊಂದು ಎನ್ನ ರಡ್ಡು ಪಾತೆರನು ಮುಕ್ತಾಯ ಮಲ್ತೊಂದುಲ್ಲೆ ಥ್ಯಾಂಕ್ ಯು ವೆರಿ ಮಚ್ ಸಾರಥ ವರ್ಮನತ್ತ 94ನೇ ಇಸ್ವಿಡ್ ಕೈಬಿರಲ ಚಾತುರ್ಪು ಉಪೇಂದ್ರರನ್ನ ಏ ಪನ್ನ ಸಿನಿಮಾದ ಹೊರಟು ಸಂಗೀತ ನಿರ್ದೇಶನಗೂ ಜತ್ತಿನ ಚಿತ್ತಿನ ನಮ್ಮ ತುಳುವ ಪೆರ್ಮೆ ತುಳುವ ಅದ್ಭುತ ಬಂಡಲ ತಪ್ಪ ಒಂದು ಸ್ವರಮಾಂತ್ರಿಕೆ ಗುರು ಕಿರಣ್ರ ನಮ್ಮ ಒಟ್ಟುಗುಲ್ಲೇರು ಅರ್ನ ಭಿನ್ನಾದಿಗದ ನುಡಿಕೆಯನ್ನು ಚಿತ್ತಿನ ಪಡ್ತು. ನಮಸ್ಕಾರ. ಬಲೆ ತಲಿಪಾಲೆ ಒಂದು ಆ್ಯಕ್ಚುಲಿ ಹೈಯೆಸ್ಟ್ ವ್ಯೂಡು ತುಳುತ ಕಾರ್ಯಕ್ರಮ ಅಂದು ಪಂದ್ರ ನಿಜ ಅದು ಒಂದು ಹೆಮ್ಮೆ ಹಾಕೊಂಡು
ಒಂದು ಬಜಿ ಒಂಜಿ ಕಾರ್ಯಕ್ರಮ ಆಯ್ತು ಒಂದೊಂದು ಶಕ್ತಿ ದಯಬಂಡ ಏತೋ ಕಲಾವಿದರೇನು ಸ್ಟಾರ್ಡಮಗೆ ಅರ್ಪಣೆ ಮಲ್ತಿನ ವೇದಿಕೆ ಒಂದೊಂಜಿ ಕ್ಲಿನಿಕ್ ಬನೋಡು ಪಣಗ ಮಸ್ತ್ ಜಂತ ದುಃಖ ದೂರ ಮಲ್ತದು ತಿಳಿಪಾದ ಆರೋಗ್ಯ ಎಡ್ಡೆ ಮಲ್ದಿನ ಕಾರ್ಯಕ್ರಮ ಅದುಪ್ಪುಂದು ಅಂಚನೆ ಏನು ಪನ್ಪೊಂಡೊಂಜಿ ಮಾತೆಲ್ಲ ಒಟ್ಟಿಗೆ ಸೇರವನು ತುಳು ತಕಲೇನು ಬೇತೆ ಊರುಡ್ಲ ಒರಿಯಕೊರಿ ಗೊತ್ತಾಯ್ಬಿಟ್ಟಿಗೆ ಒಂದೇನು ಒಂದು ಆ್ಯಕ್ಚುಲಿ ನಾನು ಒಂಜಿ 10 ವರ್ಷ ದುಂಬದ ಕತೆ ಅನ್ಪಿನಿ ಗೊತ್ತೇ ಹೊಸ ತೋಲ ಎಪಿಸೋಡ್ ಬೈದಿನ ಕಡಪ್ಡು ಅಂದ ಅಂಜಿ ಒಂಜಿ ಗ್ರೂಪ್ ಫಾರ್ಮ್ ಅಂತಂಡು ಬೇತೆ ದೇಶೋಡು ಈ ವಾಟ್ಸಪ್ದ ಗ್ರೂಪು ಅಪ್ಪಾಗ ವಾಟ್ಸಪ್ ಪ್ರಾಮುಖ್ಯತೆ ಬರ್ಪಿನತೆ ಸೊ ಅಂಚಿನ ಒಂಜಿ ಮಲ್ಲ ಶಕ್ತಿ ಒಂದೇನೇನು ದಯಪಂಡ ಒಂದೇನು ಅಂಕುಲ ನೆಟ್ಟು ಯಾನೆ ಸಾಧಾರಣ ಕೆಲವು ಫ್ರ್ಯಾಂಕ್ಲಿ ಬಂದು ಕೋಟಿಲ ಕಮಾದೆ ದಯಗೆ ಬಂಡ ಒಂದು ಬ್ಯಾಂಗ್ಳೂರ್ಡು ಒಂದೇ ಕಾನ್ಸೆಪ್ಟನ್ನು ಬೇತೆ ಪುದಾರ್ಡ್ ಮಲ್ತದೆ ಕಾರ್ಯಕ್ರಮ ಮಲ್ತದೆ ರೈಟ್ ಯಾನು ಜಡ್ಜ್ ತೀರ್ಪುಗಾರ ಅದು ಪೋದಿತ್ತೆ ಸೊ ಒಂಜಿ ಕುಡ್ಲಾಡು ಒಂಜಿ ಇಲ್ಲಿಯ ಊರುಡು ಉದಿಪಯನ ಈ ಒಂಜಿ ಕಾನ್ಸೆಪ್ಟ್ ಪೂರ ಕಡೆಟ್ ಊರವ್ರಮೆ ಪರಡದನ್ನು ಬಂದಾಗ ಆ್ಯಕ್ಚುಲಿ ಒಂದು ನಮ್ಮ ಊರಿಗೊಂಜಿ ಮಲ್ಲ ಪೆರ್ಮೆ ಇಂಚಿನ ಒಂಜಿ ಕಾರ್ಯಕ್ರಮ 12ನೇ ಸಾಲಿ ಕುಸಾಲತ್ತು 12ನೇ ಸಾಲಿ ನನ್ನೆಲ್ಲ ಸ್ಟ್ರಾಂಗ್ ಬಂದುಂಡು ಒಂದೇನು ಉದಿಪನ ಮಲ್ಪರೆ ಹತ್ರ ಎಂಕುಲ್ ಮಾತಾ ಮೂಲಪರೆ ಆ್ಯಕ್ಚುಲಿ ಮಸ್ತ್ ಖುಷಿ ಒಂದುಂಡು ಕಾರ್ಯಕ್ರಮ ಇಡ್ಡೆ ಅವಡು ಮಾತಾಡಿದ್ದಾರೆ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ಪೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಸಲ್ಮೇಲು ಮುಂಬೈದ ಬಣ್ಸಂಗ ಪಂಡ ಇಡೀ ದೇಶಡೆ ಪ್ರತಿಷ್ಠಿತ ಒಂಜಿ ಸಂಸ್ಥೆಲೆಡು ಒಂಜಿ ಐತೈತೆ ಗೋರ್ಕಾರ್ಲಾದ ಅದುಪುನ ಚಿತಿನ ಪ್ರವೀಣ್ ಬೋಜ್ಶೆಟ್ರ್ ನಮ್ಮೊಟ್ಟುಗುಲ್ಲೇರು ಎಡ್ಡೆ ಪಾತೆರೆಲ್ಲ ಮಲ್ಪುನಾರು ಹೆಂಗ್ ಬಾರಿ ಕುಸಿದಾದ ಅಂತ ಬಂಡ ಆರ್ನ ಮೂಲ ಮುದಿಲುಪುನೆ ಯಾನುಪುನ ಇಲ್ಲ ಎಡಮೆ ಮಾರಡು ಎನ್ನ ಅಣ್ಣೆಲ್ಲ ಅಂದು ಆರ್ಯಪಲ ಒಂಜಿ ಮಲ್ಲ ಲೇಸಿಡು ಪಂಡಿನ ಪಾತೆರೆ ಉಂಡು ಯಾನಿನಿ ಈತ ಕುಸಲ್ಡು ಒಂಜಿ ಪಾತೆರ ಸಾಧ್ಯಾತಿನಿ ಓ ಪಂಡ ನಮ್ಮ ಟಿವಿದ ಬಲೆ ತೆಲಿಪಾಲೆ ಅಂದು ಇತ್ತೆ ಈ ಒಂಜಿ ಉದಿಪನದ ಪೊರ್ತು ಆರ್ನ ನುಡಿಗೆ ನಂಚಿತಿನ ಪೊರ್ತು ಬೈದಿನ ಮಾತೆರೆಲ್ಲ ಬೊಕ್ಕ ನಮ್ಮ ಟಿವಿದ ವೀಕ್ಷಕರಿಗೆ ಪ್ರವೀಣ್ ಬೋಜ್ಶೆಟ್ಟಿ ಮುಂಬೈ ಬಂಟರ ಅಧ್ಯಕ್ಷ ಆಯ್ನ ಎನ್ನ ನಿಗಲಿಗೆ ಸೊಲ್ಮೇಲು ನವೀನ್ ಶೆಟ್ಟಿ ಪನ್ಯ ಸಮ ನಮ್ಮ ಲಾಕ್ಡೌನ್ದ ಟೈಮ್ಡು ಕೆಲಸ ಎತ್ತಿಜಿ ಪನ್ನಾಗ ಅವಿನ ಎಂಚ ಯೂಸ್ ಮಲ್ದಿನ ಪನ್ನಾಗ ಯಾನು ಸುಮಾರು ಎಡಮ್ಮನೂದು ಎಗ್ಗೆನು ಬಲೆ ತೆಲಿಪಾಲೆದ ಟೋಟಲ್ ತೂದು ಪಾತೆರ್ನಗಲ ಅವೇ ಒಂಜಿ ಅವು ಇಂಜೆಕ್ಷನ್ ಕೊರನೆ ಕಾತಂಡು ನಮ್ಮ ಎನ್ನ ಬ್ಲಡ್ ಕಾಮಿಡಿ ಅವು ತನ್ನಾತೆಗೆ ಬರೋದುಂಡು ಒಂಜಿ ನಂಗೆ ದೊಡ್ಡ ಕೊರಂದೆ ಮಲ್ಪನ್ ಬನ್ನಾಗ ಅವು ತೆಲಿಕೆ ಮಾತ್ರ ನಮ್ಮ ಆರೋಗ್ಯಗೂ ವಾ ಖರ್ಚಿ ಮಲ್ಪಂದೆಲ್ಲ ನಮ್ಮ ಆರೋಗ್ಯನ ಎಡ್ಡೆ ಮಲ್ಪನ ಅವನ್ನ ಅವು ತೆಲಿಕೆ ಮಾತ್ರ ಆಯ್ತಾ ಒಟ್ಟಿಗೆ ಇನಿ ನಮ್ಮ ಟಿ ವಿ ಸುಮಾರು ಜನಕುಲೆಗೆ ಒಂಜಿ 150-200 ಜನಕುಲೆಗೆ ಒಟ್ಟು ಪಾಡ್ದು ತುಳು ಭಾಷೆನ್ನ ಬುಲೆಪ ಒಂದು ಅಕುಲು ಇನಿ ಮಲ್ಲ ಪಿಕ್ಚರ್ಡ್ ಹೀರೋ ಪೂರ ಪಾರ್ಟಿ ಮಲ್ತದು ಎಡ್ಡೆ ಒಂಜಿ ತುಳು ಭಾಷೆಯನ್ನು ಮೆರಪ ಒಂದುಲ್ಲೇರು ಮಸ್ತ್ ಖುಷಿದ ವಿಷಯ ಎಂಕಂತೂ ಇನಿ ಬೊಂಬೈ ಬಂಟರ್ ಸಂಘದ 4 ಲಕ್ಷ ಬಂಟರ್ನ ಅಧ್ಯಕ್ಷ ಆಂಡಲ ಇನಿ ಮೂಲು ಲೈದಿನ ಒಂಜಿ ತೀರ್ಪುಗಾರರಾದ ಲೈದಿನ ಭಾರಿ ಮಲ್ಲ ಒಂಜಿ ಎಂಕ್ ಮಲ್ಲ ವಿಷಯ ದೇಪನ್ನಾಗ ಯಾನು ಆ ನಿಲೇಟ್ ಮಸ್ತ್ ತಿಂಕ್ ಮಲ್ತೊಂದಿತ್ತೆ ಆ ದಿಕ್ಕಡು ಯಾನು ನವೀನ್ ಶೆಟ್ರಿಗೆ ಆನ್ಸರ್ ಧನ್ಯವಾದ ಕೊರ್ಪೆ ಇನಿ ಎಕಡೆ ಪನ್ಯಕನಿ 16ನೇ ಹೆಗ್ಗೆ ಬಂದಾಗ ಅದ್ರ ಪಂಡೇರು 172 ಮತ್ತು 193 ದೇಶಡ್ಲ ನಮ್ಮ ಒಂದು ಬಲೆ ತೆಲಿಪಾಲೆ ಮಾತಾ ಕೋರಿಟ ಪಸರದ್ನ ಒಂದು ಓಲು ಪೊಂಡಲ ಒಂದೇನು ತೂದು ಜನಕುಲೆಗೆ ಭಾರಿ ಶೋಕದ ಆರೋಗ್ಯ ಬೊಕ್ಕ ಮನುಷ್ಯನ ತಿರಿವನ್ನ ಒಂಜಿ ಪೊರ್ಲುಲ ನೆಟ್ಟು ತೋಜಿ ಬರ್ಪುಂಡು ಹೆಚ್ಚಿ ಪಾತೆರಂದೆ ನಿಗಲಿ ಕೂಡ ಬೈದಿನ ಮಾತೆರೆಲ್ಲ ಅಂಜನೆ ವೀಕ್ಷಕರೆಲ್ಲ ಎನ್ನ ಧನ್ಯವಾದನ ಪನಂದು ರಡ್ಡು ಪಾತೆರೆ ಮುಗಿಪ್ಪೆ ಥ್ಯಾಂಕ್ ಯು ಸೊಲ್ಮೇಲು ಒಂದು ತೇಲಿಕೆದ ಪಂಡ ಕುಸಲ್ದ ಚಾತುರ್ಪುನು ಧ್ವಜಭವನ ಅಂಚಿತ್ತಿನ ಒಂಜಿ ಲೇಸು ಐತ ತೀರ್ಪು ಮಲ್ಪೊಡ್ಡಲ ಅಂಚಿತ್ತಿನ ನೆಂಜಿ ವ್ಯಕ್ತಿ ಬೋಡು ಇನಿ ತುಳು ಸಿನಿಮಾ ಹತ್ತಂದಂಡ ರಂಗಭೂಮಿಡು ತೆಲಿಕೆ ಪನ್ನಗ ಬರ್ಪಿನಂಚಿತ್ತಿನ ನೆಗತು ದೋಜುನಂಚಿತ್ತಿನ ಸುರುತ್ತ ಪುದರ್ ತೇಲಿಕೆದ ಬೊಳ್ಳಿಂದೇ ಅಭಿಮಾನಿಲರೇ ಪುದರ್ ಕೊಡ್ತೇರು ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಟ್ರು ದಾದವನ್ ಪೆರಿಕೆನ್ಗ ವೇದಿಕೆಡುಪ್ಪನ ಮಾತಾಡಲು ನಮಸ್ಕಾರ ಬಣ್ ಸಂಘ ಪಂಡಿಕೂಡಲೇ ಪ್ರತಿಷ್ಠಿತವಾಯಿನ ಒಂದು ಸಂಸ್ಥೆ ಮುಂಬೈದ ಬಂಟರ ಸಂಘ ಐತ ಅಧ್ಯಕ್ಷೆ ಆಪಿನನೇ ಒಂಜಿ ಯೋಗ ಖಂಡಿತವಾದಲ ಯೋಗ ಆ ಅಧ್ಯಕ್ಷ ಸ್ಥಾನಗೂ ಅವರು ಯಾನು ತೂಯಿನ ಮಟ್ಟಿಗೆ
ಯಾನು ಮಸ್ತ್ ವರ್ಷದ నుంచి ಬೊಂಬೈಗೆ ತಿಂಗಳಗಟ್ಟಲೆ ಪ್ರವಾಸ ಪೋತೀನಿ. ಆ ಸಂಸ್ಥೆಡು ವರ್ಷಲ ಹರೀಶ್ ವಾಸುಶೇಟ್ರು ಉಪ್ನಾಗ ಆರು ಸಾಂಸ್ಕೃತಿಕ ರಾಯಭಾರಿ ಆದಪ್ಪನಾಗ ಎಂಕಲ್ ವರ್ಷಲ ಚಾಪರ ಕನ್ನಡದ ನಾಟಕ ಬಣ್ಸಂಗಡು ಅವಳು ಆಪಿನ ಬಂದಾಗ 5 ಮಿತ್ತದ ಒಂಜಿ ಖುಷಿ ಬೇತೆ ಒಲ್ಲಜ್ಜಿ ದಯಪಂಡ ಆತ್ಮೀಯವಾದ ಒಂಜಿ ಪ್ರೀತಿದ ಬಣ್ಸಂಗ ಐತ ಅಧ್ಯಕ್ಷರು ಪ್ರವೀಣನ್ನೇ ಇನಿ ನಮ್ಮೊಟ್ಟುಗುಲ್ಲೇರ ಭಾರಿ ಸಂತೋಷದ ವಿಚಾರ. ವೇದಿಕೆಡು ಮಸ್ತ್ ಡಾಕ್ಟರ್ ನಕ್ಲು ಇಲ್ಲೇರಿನಿ ಏರೆಗೆ ಇಂಚಿನ ಹಂಡಲ್ಲ ಡಾಕ್ಟರ್ ನಕ್ಲು ರೆಡಿ ಇಲ್ಲೇರು ಒಂಜಿ ಹೊಸತ್ತು MBBS ಅದು ಮುರಾಣಿ ಪಿದಾಯ ಬತ್ತಿನ ಡಾಕ್ಟರ್ ರೋಹನ್ ಮೊಂತೇರೋಲ್ಲೇರು ಅನ್ನೊಂಜಿ ಭಾಳ ಪ್ರೀತಿದ ಒಂಜಿ ಆತ್ಮೀಯ ಈ ವ್ಯಕ್ತಿ ಏನೊಂಜಿ 32 ವರ್ಷದ ಒಂಜಿ ಆತ್ಮೀಯ ಸಂಬಂಧ ಎನ್ನ ಭಾರಿ ಎಲ್ಲಿಡು 16 ವರ್ಷದ ಎನ್ಮನೆ ಕ್ಲಾಸಿಗೆ ಸೆಲ್ಯೂಟ್ ಹಾಕಿದ ಬೈದಿನ ವ್ಯಕ್ತಿ ಇನಿ ಉದ್ಯಮದ ಒಂಜಿ ರತ್ನ ಉದ್ಯೋಗ ರತ್ನ ಅಂದು ಪಂಡಲ ಅವು ಕಮ್ಮಿಯ ಬಂದು ಅಂಚಿನ ಒಂಜಿ ದೂರದ ಆಲೋಚನೆ ಮಲ್ತದು ಜತದು ಇನಿ ಎತ್ತೋ ಇಲ್ಲದ ಕುಟುಂಬಗೂ ಒಂಜಿ ಆಧಾರ ಸ್ತಂಭ ಆತಿನ ವ್ಯಕ್ತಿ ಇನಿ ಬಲೆ ತೆಲಿಪಾಲೆದ ಒಂಜಿ ಮೇಯ್ನ್ ಸ್ಪಾನ್ಸರ್ ಒಂಜಿ ಆಧಾರ ಸ್ತಂಭ ಒಂಜಿ ಸ್ಪೈನಲ್ ಕಾರ್ಡ್ ಒಂದು ಪನೊಲಿ ಅರೆಗೆ ಸುರೂಕಾದ ಅಭಿನಂದನೆ ಪನೋಡು ದಯಬನ್ನಾಗ ಇಂಚಿನ ಕಾರ್ಯಕ್ರಮ ಈ ಕಲಾವಿದರನ್ನು ಒಂಜಿ ತುಳು ನಾಡಿಗೆ ತುಳು ರಂಗಭೂಮಿಗೆ ತುಳು ಚಿತ್ರರಂಗಗೂ ಅಂಚನೆ ಕನ್ನಡ ಚಿತ್ರರಂಗಗೂ ದಾರೆ ಮೊಯ್ತು ಕೊರ್ಪಿ ನೀರು ಅವು ನಿಖಲು ಸ್ಪಾನ್ಸರ್ ಮಲ್ತನ ಮಾತ್ರ ಕಲಾವಿದರಿಗೆ ಎದುರು ಬರ್ರೆ ಅವಕಾಶ ಐನು ನಮ್ಮ ಟಿವಿದ ಶಿವಣ್ಣೆ ಸುಮಾರು 16ನೇ ಕಂತು ಭೂತನಾಥೇಶ್ವರ ದೇವರನ ಸನ್ನಿಧಾನಡು ಪಿದಾಡ್ನ ಈ ಸಂಸ್ಥೆ ಇನಿ ಪ್ರತಿ ಒಂಜಿ ಆಫೀಸ್ ಇಡಾವಡು ಪ್ರತಿ ಒಂಜಿ 2 ಜನ 3 ಜನ ಸೇರ್ನಲ್ಪ ಬಲೆ ತೆಲಿಪಾಲೆದ ವಿಷಯ ಬರ್ಪುಂಡು ಅಕ್ಲಕ್ಲೆ ಕಾಮಿಡಿ ಮಲ್ತು ತೆಲ್ಪರುಂಡು ಒಂದು ಅಡೆಮುಟ್ಟ ಪ್ರಚಾರ ತಿಕ್ಕದು ಇನಿ ನಮ್ಮ ಗುರುಕಿರಣ್ ಪನ್ಲೇಕನೆ ಬ್ಯಾಂಗ್ಳೂರು ನಮ್ಮ ಕಾಪಿ ಅವು ನಮ್ಮ ಟಿವಿ ಬಲೆ ಬುಲಿಪಾಲೆ ಬನ್ಪಿನ ಕೊಡೊಂಜಿ ಕಾನ್ಸೆಪ್ಟ್ ಅನ್ಕಂತಾರೆ ಐಟ್ ಏತೋ ಪ್ರಬುದ್ಧ ಕಲಾವಿದರು ಪಿದಾಯ ಬತ್ತೀರಿ ಸಿನಿಮಾ ರಂಗೋಡು ಮೆನ್ಕೊಂದುಲ್ಲೇರು ಒಂದೊಂಜಿ ಫ್ಯಾಕ್ಟ್ರಿದ ಲೆಕ್ಕಾತರು ನಮ್ಮ ಟಿವಿ ಒಂದೊಂಜಿ ಕಲಾವಿದರೇನು ತಯಾರು ಮಲ್ತದ್ದು ಸಜ್ಜು ಮಲ್ತದ್ದು ತುಳು ಚಿತ್ರರಂಗೋಗ್ಲ ತುಳು ರಂಗಭೂಮಿಗ್ಲ ಒಂಜಿ ತಯಾರು ಮಲ್ತು ಕೊರ್ಪಿನ ಅಂಜಿನ ಒಂಜಿ ಫ್ಯಾಕ್ಟ್ರಿ ಏತೋ ಕಲಾವಿದರು ಬಲ್ಪು ಬತ್ತೇರು ಐಕ್ ದುಂಬು ಲೆಕ್ಕದ ಕಲಾವಿದರು ತೋಜು 4-5 ಜನ ಮಾತ್ರ ಐತೀನಿ ಕಣ್ಣಿಗೆ ತೋಜು ಅಂತೀನಿ 4-5 ಜನ ಮಾತ್ರ ಪಕ್ಕ ಬಾಕಿದ ಕಲಾವಿದರು ಅಲ್ಪ ಅಕ್ಲ ಊರುಡು ಅಂದು ಮದೆಟ್ಟಿತ್ತೇರು 100% ಮದೆಟ್ಟಿತ್ತೇರು 16 ವರ್ಷಕ್ಕೂ ದುಂಬು ಈ ಕಾರ್ಯಕ್ರಮ ಯಾಪ ಶುರುವಾಂಡ 5 ಬಕ್ಕ ಅವು ಏರು ನೀರು ಅವು ಪ್ರತಿ ಊರದ ಪುದರ್ ಗೊತ್ತಾಯಿರ ಸ್ಟಾರ್ಟ್ ಆಂಡು ಇತ್ತ ಪ್ರಸನ್ನ ಬೈಲೂರದ ಪುದರ್ ಬತ್ತನು ಮಾಣಿಬೆಟ್ಟು ಒಂದು ಆವ ಊರ್ದ ಒಂಜಿ ಕಲಾವಿದರು ಪ್ರತಿ ಕಡೆಟ್ಲ ಇನ್ನು ಮೆನ್ಕದು ಐಕ್ ಕಾರಣ ಕ್ರೆಡಿಟ್ ಗೋಸ್ ಟು ನಮ್ಮ ಟಿವಿ ಶಿವಣ್ಣಗ ಅಂಚನೆ ಬಾರಿ ಪೊರ್ಲುದ ಒಕ್ಕಣಿಡು ತುಳು ಭಾಷೆ ಇಂಚಲ ಉಂಡು ಒಂದು ಪ್ರತಿ ಟಿವಿಡಿಂಚ ಕೊಲ್ನಾಗ ಪ್ರತಿ ಶಬ್ದಲೆಲ್ಲ ಅವು ತುಳು ಭಾಷೆದ ಪೊರ್ಲು ಪೋಲಿಯೋನು ನವೀನನ್ನೇ ಅಪ್ಪಲ ಪನ್ಪೆ ಈ ಶಬ್ದಗಳು ಮಾತ್ರ ಈತೆಲ್ಯ ಪ್ರಯಾಡು ಒಲ್ತು ಕಲ್ತರ್ ಸ್ವಾಮೀರ್ ಅಂಚಿನ ಅದ್ಭುತವಾಯಿನ ಒಂಜಿ ಸರಸ್ವತಿನ ಒಂಜಿ ನಾಲೈ ಯಾರಿಗೆ ದೇವರಿಗೆ ಕೊಡ್ತಿರೋ ಸ್ಥಿರವಾದ ಉಪ್ಪಾಡು ಐತೊಟ್ಟಿಗೂ ಏನ ದತ್ತಮೇಟು ಅಸ್ತ್ರ ಗ್ರೂಪದ ಮಾಲಕೇರು ಬಜ್ ಎಲ್ಲೇ ಪ್ರಾಯದ ಜವಣಿ ಒಂಜಿ ಮಲ್ಲ ಸಾಧನೆ ರೋಹನ್ ಲೆಕ್ಕನೆ ಮಲ್ಲ ಸಾಧನೆ ಮಲ್ತಿನ ಒಂಜಿ ಇವಕ್ಕೆ ಬಾರಿ ಸಿನ್ಸಿಯರ್ ಬಕ್ಕ ಅರ್ನ ಸಿನ್ಸಿಯಾರಿಟಿಯ ಇನಿ ಅರೇನು 4-5 ವರ್ಷಡು ಬಾರಿ ಎತ್ತರ ಕೊನೊತ್ತುಂಡು ಏತೋ ಜನ ಅರ್ನ ಕೈತಿತ್ತು ಒಂಜರ ಸಾವಿರ ಜನ ಅರ್ನ ಅಂಡರ್ಡ್ ಕೆಲಸ ಮಲ್ತೊಂದುಲ್ಲೇರು ಜೋಕುಲು ದಿನ ಪೋಪುಂಡು ಕೆಲವೆರ್ನ ಆಯ್ತ ಒಟ್ಟಿಗೂ ಮಲ್ಲ ಪ್ರಾಜೆಕ್ಟ್ಗೆ ಕೈ ಪಾಡ್ದೇರು ಓಡೆ ಮುಟ್ಟ ಬಂಡ ಸಿನಿಮಾದ ಟಾಕೀಸ್ ಮಲ್ಪ ನಡಿ 10 ಟಾಕೀಸ್ ಎನ್ನಲೆ ಕೊಡು ಮಲ್ಪೆ ಅಂದು ಎದುರು ಬೈದಿನಂಚಿನ ಒಂಜಿ ಉದ್ಯಮಿ ಅರೆಗೆ ಅಭಿನಂದನೆ ದೇವರು ಶಕ್ತಿ ಕೊರಡು ಇಂಚಿನಕ್ಲೆಗೆ ದೇವರು ಶಕ್ತಿ ಕೊರಡು ರೋಹನ್ ಅಂಚಿನಕ್ಲೆಗೆ ದೇವರು ಕೈ ಪತ್ತೊಂದೆ ಪಡು ಅಪಗ ಮಾತ್ರ ಇಂಚಿನ ಕಾರ್ಯಕ್ರಮ ಆವಡು ಇಂಚಿನ ಪೊರ್ಲುದ ಆ ತಿರ್ಲು ಬರೆಯರೆ ಸಾಧ್ಯತೆ ಉಂಡು ಅಭಿನಂದನೆ ನಮ್ಮ ಟಿವಿಗೆ ಈ ಸರ್ತಿ ನಾನು ಹೊಸತ್ತು ಬಲೆ ಬುಲಿಪಾಲೆಗೆ ಬತ್ತೆ ನವೀನನ್ನು ಒಂದು ರಿಕ್ವೆಸ್ಟ್ ಇತ್ತು ತೆಲಿಪಾಲೆಗಳು ಬರಡಿ ಬಲೆ ಪಗೆಳ್ದು ರಾತ್ರಿ ಇಡೀ ಬಹುಶಃ ಹಿಂಗೆ ಶೂಟಿಂಗ್ ಅವು ಒಂದು 5 ತಪ್ಪದು 6 ಹಿಂಗೆ ಬಕ್ಕ ನವೀನಡ ಬರ್ಪೆ ಬಂಡೆ ಅವು ಶಿವಣ್ಣನ ನವೀನಣ್ಣನ ಒಂಜಿ ಮೋಕೆ ಅಂಚಿನ ಎಂಕ್ಲು ಒಟ್ಟಿಗೆ ಇತ್ತಿನಕ್ಲು ಗುರು ಬಕ್ಕ ಯಾನು ಒಂಜೇ ಕಾಲೇಜ್ ಇತ್ತಿನಕ್ಲು ಆ ಒಂಜಿ ಬಾಂಧವ್ಯ ದುಂಬುದ ಆ ನೆನಪು ಯಾಪ್ಪಲ ನಮ್ಮ ಬೈದಿನ ಸಾದಿನ ಪಿರಮರ ಪೆರವಲ್ಲಿ ಕಲಾವಿದರು ಎತ್ತರ ಒಪ್ಪೊಂಡಲ್ಲ ಬೈದಿನ ಸಾದಿನ ಪಿರತೋಲೆಂದು ಎನ್ನೊಂಜಿ ಅಕ್ಲೆಗೊಂಜಿ ಕೆಬಿ ಪಾತೆರ ನಿರಂತರವಾದ ಪಾರ್ಟಿಸಿಪೇಟ್ ಮಲ್ಪನ ಪ್ರತಿಯೊಂಜಿ ಕಲಾವಿದರಿಗಲ ಯಾನು ಪನ್ಪಿನಿ ಸೋಲು ಗೆಲುವು ಇತ್ತಿನ ಸೋಲು ಗೆಲುವು ಗೆಂದರ ಪ್ರಯತ್ನ ಮಲ್ಪನ ನಮ್ಮ ಧರ್ಮ ಅಂಚನೆ ಮರಣಿ ಬಲೆ ಬುಲಿಪಾಲೆಡು ಒಂಜಿ ಎಲ್ಲಿಯ ಒಂಜಿ
ಇನ್ಸಿಡೆಂಟ್ ಆಂಡ ಅವು ಭಾರಿ ಬೇಜಾರಾತನು ದಯಪನ್ನಾಗ ಎಂಕ್ಲು ಯಾನ್ಲ ಕೊಡೆಯಲ್ ಬೈಲ್ ಇನಿ ಕೋಡದಕ್ಲತ್ ಎಂಕ್ಲು ಸಾಧಾರಣ ಒಂಜಿ 35 ವರ್ಷದ್ದು ರಂಗಭೂಮಿ ಸೇವೆ ಮಲ್ಪನಾಗ್ಲು ಆರ್ಲ ಭಾರಿ ಸೂಕ್ಷ್ಮ ವಿಚಾರ ತೂಪೇರು ಕಾಂಪಿಟೇಷನ್ ಯಾನ್ಲ ತೂಪೆ ಬಟ್ ಚರ್ಚೆ ಮಲ್ಪ ಎಂಕ್ಲು ಚರ್ಚೆ ಮಲ್ತದು ಜಡ್ಜ್ಮೆಂಟ್ ಕೊಡ್ತೀನಿ ಆಯ್ತಾ ತಪ್ಪುಲೇನು ತೂದು ಜಡ್ಜ್ಮೆಂಟ್ ಕೊಡ್ತೀನಿ ಆಂಡಲ ಸೋಷಿಯಲ್ ಮೀಡಿಯಾ ಬದ್ದು ಒಂಜಿ ಪೊಂಜವು ಅವು ಯಾಪ್ಪಲ ಬಲ್ಲಿ ಜಡ್ಜ್ಮೆಂಟದ ವಿರುದ್ಧ ಪೋಯರ ಬಲ್ಲಿ ಬಕ್ಕತುನಾಗ ಹಿಸ್ಟ್ರಿ ಅವು ಬೇತೇನೆ ಉಂಡಾಕಲ್ನ ಬ್ಯಾಂಗ್ಳೂರ್ಲ ಗಲಾಟೆ ಮಲ್ತು ಬೈದಿರಂದು ಸೊ ಇಂಚಿನಾಕಲ್ ಬತ್ತನ ಮಾತ್ರ ಆ ಕಾರ್ಯಕ್ರಮ ಹಾಳಾಪುಂಡು ಜಡ್ಜ್ಮೆಂಟ್ ಇಂಚಿನುಂಡ ಅವು ಕರೆಕ್ಟ್ ಆದಪ್ಪುಂಡು ಎಂಕ್ಲು ಒಂಜಿ ಪಾರ್ಶಿಯಾಲಿಟಿ ಅಂತೂ 101% ಮಲ್ಪುಜ ಕಲಾವಿದರಿಗೆ ಯಾಪ್ಪಲ ಎಂಕಲ್ನ ಪ್ರೋತ್ಸಾಹ ಉಂಡು ದಯಮಲ್ತದ ನನಾಂಡಲ ಎಂಚಿನ ಜಡ್ಜ್ಮೆಂಟ್ ಎಂಕಲ್ ಕೊರ್ಪನ ಅವು ಎಂಕಲ್ನೇ ಜಡ್ಜ್ಮೆಂಟ್ ಅತ್ತು ತೂದು ಜಡ್ಜ್ಮೆಂಟ್ ಅವು ಇಂಪ್ಲುಯೆನ್ಸ್ ಮಲ್ತದ ಜಡ್ಜ್ಮೆಂಟ್ ಅತ್ತು ಅವೇನೊಂಜಿ ಮಾತ ಪಾರ್ಟಿಸಿಪೇಟ್ ಮಲ್ಪನಕ್ಲು ಮಾತ ಎನ್ನೋಡೊಂದು ಪನೊಂದು ಮಾತಾಡಿಗ್ಲಡ್ಡೆ ಅವರು ನಮಸ್ಕಾರ ಸೊಲ್ಮೆಲಣ್ಣಗೆ ತಿಲಿಕೆ ಇಜ್ಜನಿನ ಜೀವನ ತಂದನ ಬದುಕು ಮಸಾಲೆ ಇಜ್ಜನಿನ ಕಜಿಪುದ ಲೆಕ್ಕ ಅಂದು ಪನ್ನುಲಿ ಇನ್ನು ಈ ಪಾತ್ರದ ಪಂಡ ಅಂದ್ಕೊಂಡ ನಮ್ಮ ಒಂಜಿ ಕಾರ್ಯಕ್ರಮ ಪ್ರಾಯೋಜಕತ್ವವನ್ನು ವಹಿಸೊಂದಿನ ಒಂಜಿ ಮಸಾಲ ಸಂಸ್ಥೆ ಉಂಡು ನಾನಾ ಮಸಾಲದ ಗುರ್ಕಾರ್ಲ ನೆಂಚಿತ್ತಿನ ಸೋಮಶೇಖರ್ ಶೆಟ್ಟರ್ ದಯದಿದ್ದು ವೇದಿಕೆ ಬರೋದು ಕೆಲವೊಂದು ಕೊಡಂಜಿ ಪನೋಡೈನ ಸಂಗತಿ ದಾದಂದ ಪಂಡ ನಮ್ಮ ಟಿವಿ ಇನಿಕನಗ ತುಳುವ ನಾಡಿದ ಈ ನೆಲತ ಮೂಲದ ಭಾಷೆ ಬದುಕು ಸಂಸ್ಕೃತಿ ಸಂಸ್ಕಾರ ಆಚಾರ ವಿಚಾರ ಸಂಪ್ರದಾಯ ಪೂರ ದೆರ್ತು ಪತ್ತು ನಂಚಿತ್ತಿನ ಕೆಲಸ ಮಲ್ತೊಂದು ಲೋಕ ಗೆತ್ತಾವು ನಂಚಿತ್ತಿನ ಸಾರ್ಥಕ ಬೇಲೆ ಮಲ್ತದು ಆ ನಡಕೆಡು ಇರುವ ವರ್ಷ ದಿಂಜು ನಂಚಿತ್ತಿನ ಪೊರ್ತು ನಮ್ಮ ಟಿವಿಗಿನಿ 20ನೇ ವರ್ಷದ ಐಸರ ಸಂಬರ ಪುಂಡು ಬಂದಲೆ ನಮ್ಮ ತುಳು ಸಿನಿಮಾ ತುಳುನಾಡ ಸಾರತ್ತ ವರ್ಮುನತ 71ನೇ ಇಸ್ವಿಡು ಎನ್ನ ತಂಗಡಿ ಪನ್ನ ನಂಚಿತ್ತಿನ ಸಿನಿಮಾರ್ದು ಸುರುತ್ತ ಸಿನಿಮಾ ಅಧಿಕೃತವಾದ ಸುರುವಾಂಡು ಆ ಪೊರ್ತುಡು ವರ್ಷಗೊಂಜಿ 2-3 ಸಿನಿಮಾ ಬರ್ಪಿನೇನೆ ಮಲ್ಲ ಸಂಗತಿ ಇನಿತ್ತ ಕಾಲೊಡ್ಲ ಒಂಜಿ ಸಿನಿಮಾ ದೆಪ್ಪೊಡುಂದ ನಿರ್ಮಾಪಕರು 10 ಸರಿ 50 ಸರಿ ಆಲೋಚನೆ ಮಲ್ಪೊಡು ಅಂಡ ಇನ್ನು ಅಂಚಿತ್ತಿನ ಒಂಜಿ ನಿರ್ಮಾಪಕರುಲ್ಲೇರು ಒಂಜಿ ಸಿನಿಮಾಲ ಬರಂದೇನೆ 40 ಸಿನಿಮಾ ಒಟ್ಟಿಗೆ ದೆಪ್ಪು ಅಂಚಿತ್ತಿನ ಒಂಜಿ ಸಾಹಸ ಮಲ್ಪೊಡುಂದಾಂಡ ಅವು ಲಂಚುಲಾಲ್ KS ಮೇರೆಗೆ ಮಾತ್ರ ಸಾಧ್ಯ ಅಂದನ್ವೆ ಅಂಚಿತ್ತಿನ ಸಾಧಕ ನಿರ್ಮಾಪಕರು ಲಂಚುಲಾಲ್ KS ರಡ್ಡ ಪಾತ್ರ ದೊಡ್ಡು ನಮಸ್ತೆ ಮಾತಾಡಗಲ ಫಸ್ಟ್ ಆಫ್ ಆಲ್ ಸ್ಟೇಜ್ ಹಿಡಿತಿನ ಮತ್ತು ಮಲ್ಲ ಗೆಣ್ಣೆ ವಿತ್ತಿನ ತರದಗ್ಗ ಒಂದು ಯಾಪಲ ರಾಹುಲ್ಜಿ ಪನ್ಪೆ ಸ್ಟೇಜ್ಡಂತೂ ಮಲ್ಲ ವೆಯ್ಟ್ ಇತ್ತನಗಳು ಉಳ್ಳೇರು ಐತಡ ಒಂಜಿ ಎಲ್ಲಿಯೇ ಗ್ರಾಮ ಇತ್ತಿನ ನಮ್ಮ ಒಂಜಿ ಸೈಡ್ ಉಲ್ಲ ಸಿ ಬಲೆ ತೆಲಿಪಾಲೆ ಬಗ್ಗೆ ಪಣುಡುಂದು ಅಗತ್ಯನೆ ಆಲ್ರೆಡಿ ಒಂಜಿ 16 ಎಪಿಸೋಡ್ ಆಂಡು ನಿಗಲೆ ಒಂಜಿ ವ್ಯಕ್ತಿಗೆ ಎಂಚಿನ ಪೂರ ಟೆನ್ಷನ್ಸ್ ದಾದ ಇತ್ತಂದಲ್ಲ ಈ ಒಂಜಿ ಶೋ ಜಸ್ಟ್ ಒಂಜಿ ತುಂಡಂದ ಆಂಡ ಅಕ್ಲೆಗ್ ಆ ಟೆನ್ಷನ್ ಪೂರ ದೂರದಿದ್ದು ಒಂಜಿ ಎಡ್ಡರ್ ಇದ್ರಿ ತೆಲಿಕೆನ ಒಂಜಿ ವ್ಯವಸ್ಥೆ ನಮ್ಮ ಟಿವಿ ಮಂತ್ ಕೊರೊಂದುಳ್ಳೇರು ಸೊ ಮೂಲ ಆಲ್ರೆಡಿ ಎಕಡೆ ಅನ್ನೆ ಪಂಡೇರು ಪಾರ್ಟಿಸಿಪೇಟ್ ಮಂತಿನ ಒಂಜಿ ಕಾಂಪಿಟೇಷನ್ ಆ್ಯಕ್ಚುಲಿ ವಿನ್ ಆಪುಂಡ ಒಂಜಿ ಟೀಮ್ ಉಪ್ಪು ಆಂಡಲ ಯಾನ್ ದಾಯ ಪನೊಂದುಲೆ ಪಂಡ ಸೊ ಈ ಪಾರ್ಟಿಸಿಪೇಟ್ ಮಂತದ್ದು ಜನಕ್ಲೆಗೆ ತೆಲಿಪೆರ ಆಪುಂಡ ಆ ಒಂಜಿ ಒಂಜಿ ಕಾನ್ಸೆಪ್ಟ್ ನಮ್ಮ ಟಿವಿ ನಮ್ಮ ಮಂತೊಂದುಲ್ಲೇರು ಅವೆಲ್ಲಕ್ಕ ತುಳು ಇಂಡಸ್ಟ್ರಿಗೆ ಐನಾತ್ ಕಲಾವಿತರನಕ್ಕೆ ನಮ್ಮ ಕೊರೊಂದುಳ್ಳ ಈ ಇಂಡಸ್ಟ್ರಿ ಈ ನಮ್ಮ ಟಿವಿ ಬಂದು ಹೆಚ್ಚು ಯಾನ್ ದಾಲ ಪಾತ್ರೆ ಪೋಂದುಜಿ ಥ್ಯಾಂಕ್ ಯು ವೆರಿ ಮಚ್ ಸೊಲ್ಮಲಣ್ಣಗೆ ನಮ್ಮ ಲತೀಶ್ ರೆಡ್ಡ ಪಾತ್ರದ ಸುರುಕದು ನಮ್ಮ ಟಿವಿ ತೂಪಿನ ಮಾತ ವೀಕ್ಷಕರಿಗೆಲ್ಲ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಬಳೆ ತೆಲಿಪಾಲೆ ಪದ್ರಾಡು SL ಪದ್ರಾಡು ಒಂಜಿ ಬಾರಿ ಪೊರ್ಲುದ ಲೇಸಂದು ಪನೊಲಿ ದಯಗಂದು ಕೇಂಡ ಪರಿಚಯ ಉಪ್ಪಂದಿನ ಕಲಾವಿದರನ್ನು ಲೋಕಗೂ ಪರಿಚಯ ಮಲ್ತಿನ ವೇದಿಕೆ ಒಂದು ಕೇಂಡ ಅವು ಬಳೆ ತೆಲಿಪಾಲೆ ಸುರುಕಾದ ನಮ್ಮ ಟಿವಿಗೆ ಮಲ್ಲ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚನೆ ಏರ್ ಮಾತ ನೆಕ್ ಪಾರ್ಟಿಸಿಪೇಟ್ ಮಲ್ಪಿರ ಅಕಲೆ ಮಾತ್ರೆಗಳ ಆಲ್ ದ ಬೆಸ್ಟ್ ಬಂದು ಈ ಒಂದು ಲೇಸಿಗೆ ಎಡ್ಡವರು ಸೊಲ್ಮೆಲು ಈ ಉದಿಪನದ ಲೇಸಿನ ಮುಗಿತನ ಮಲ್ಪನ ಚಿಂತನೆ ಪಡ್ತು ಪಾತ್ರೆ ಒಂದು ಸುಖ ಸಂಸಾರಕ್ಕೆ 12 ಸೂತ್ರಗಳೊಂದು ಈ ಒಂಜಿ 12ನೇ ಹೆಸಲಿಡ್ಲ ವಿಶೇಷವಾಯಿನ ಒಂಜಿ ಚಾತುರ್ಪು ನಮ್ಮ ಕಲಾವಿದರನ್ನ ಬಾಯಿಡ್ದು ಬರಡು ಅಕಲ್ನ ಅಭಿನವ ಮೂಡ್ದು ಬರಡು ಚಿತ್ತನ ಎಡ್ಡೆಪುನ ಬಯಕೊಂದು ವೇದಿಕೆ ಚಿತ್ರ ಮಾತ ಬಿನ್ನೇರ್ ನಕಲಿಗೆ ನಿಕಲ ಮಾತೆರ ಪರವಾದ ಉಡಲಗಂತದ ಸೊಲ್ಮೇಲು ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ಪೋರಲೆ